Hi everyone, welcome back to our channel TULUNADA joke. Kal Jenji sukka maltalla tule Jenji ete fresh and vanda jiyon tuli pandun tule Jenji tule gote nanti tule jiwandu tule ete first mittida incha chippula akkawadu tule pandun tule baka nancha clean malpodu aite mittidalli ippundile nan pura clean malpege ittodu baka avena madhyadu bhaga malpodu ಅಷ್ಟೇ ಕಾರು ಪೂರ ಗೆತ್ತು ನೋಡಿ ಎಕ್ಸ್ಟ್ರಾ ಮಳೆ ಮಳೆ ಉದ್ದದ್ದೇ ಕೂಡ ಗದ್ದೆ ಗದ್ದೆ ಮಾಡ್ತಿ ಇರ್ತದೆ ಉದ್ದದ ಎದುರ್ದ ದಿಯರ ಬಂದು ಮಧ್ಯೆ ಇರ್ತದೆ ಇಂಚ ಭಾಗ ಮಾಡ್ತೀವಿ ಮಲ್ಲ ಉಂಡೈತೆ ಇಂಚ ಐತೆ ಎರಡು ಪೀಸ್ ಮಾಡ್ತೀವಿ ನೋಡಿ ನಮಗೆ ಅದಕ್ಕೆ ಒಂಚೂರು ಕ್ವಾಂಟಿಟಿ ಮಸ್ತ್ ಆಪ ಜೆಂಜಿ ಸುಕ್ಕಗೆ ಏನೇನು ಐಟಮ್ ಬೋಟ್ ಬಂದು ಅಮ್ಮಡಿಗೆ ಏನು ಜೆಂಜಿ ಸುಕ್ಕ ಮಲ್ಪೆರೆಗ್ ಒಂಜಿ ಇರುವ ಘಾಟಿ ಮುಂಚಿ ಬಕ ಮಂತೆ ಚಕ್ಕೆ ಕೊತ್ತಂಬರಿ 2 ಸ್ಪೂನು ಜೀರಿಗೆ ಒಂಜಿ ಅರ್ಧ ಸ್ಪೂನು ಎಡ್ಡೆ ಮುಂಚಿ 1 ಸ್ಪೂನು ಬೆಳ್ಳುಳ್ಳಿ ಒಂಜಿಡಿ ಬೊಕ್ಕ ಮಂಜೊಲ್ದ ಪೊಡಿ ಚೂರು ಉಪ್ಪು ರುಚಿಗೆ ತಕ್ಕಷ್ಟು ತಾರಾಯಿ ಒಂಜಿ ಗಡಿ ಬೊಕ್ಕ ಬೇಸಪ್ಪು 4 ಮೀಡಿಯಮ್ ನೀರುಳ್ಳಿ ಬೊಕ್ಕ 2 ಟೊಮೆಟೊ ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಜೆಂಜಿ ಸುಕ್ಕ ಎಂಚ ಮಲ್ಪುನಂದಿತ್ತೆ ತೋಜಾವೆ ಒಂದು ಈತ ಐಟಮನ್ನು ಮಿಕ್ಸಿಗೆ ಪಾಡ್ದು ಪೊಡಿ ಮಲ್ಪಗೈತೆ ಫಸ್ಟ್ ಇಂಚ ಪೊಡಿ ಅಂಡಯ್ಯವು ಮಾತ್ರ ಮಿಕ್ಸಿ ಪಾಡೋಡು ದುಂಬು ಬೆಳ್ಳುಳ್ಳಿನ ಲಾಸ್ಟಿಗೆ ಪಾಡೋಡು ಬೇತೆ ಫಸ್ಟ್ ಪೂರ ಒಂದು ಪೊಡಿ ಮಲ್ತ ನೋಡು ಬಣಲೆ ದೀಕ ಇಕ್ಕುವಂತೆ ತಾರದೆಣ್ಣೆ ಪಾಡ್ಗ ಐಕೊಂತೆ ಬೆಳ್ಳುಳ್ಳಿ ಗುದ್ದಿದಿನ ಪಾಡ್ಗ ಬೆಳ್ಳುಳ್ಳಿ ಕೆಂಪಾಯಿಸತ್ತು ನೀರುಳ್ಳಿ ಪಾಡ್ಗ ಇದು ಕೆಂಪವನ್ನ ಬಿಟ್ಟು ಫ್ರೈ ಮಾಡ್ಕೊಂಡ ಎಡ್ಡೆ ಟೇಸ್ಟ್ ಬರ್ಕೊಂಡು ನೆಕ್ಕಂತೆ ಬೇಸಪ್ಪು ಪಾಡ್ಗ ಚೂರು ಫ್ರೈ ಮಲ್ಪಗ ಒಂದು ಆಯ್ಬೊಕ್ಕ ನೆಕ್ ಟೊಮೆಟೊ ಪಾಡ್ಗ ಟೊಮೆಟೊ ಸರಿ ಫ್ರೈ ಆವೋಡು ಸ್ಮ್ಯಾಶ್ ಆಯ್ಲಕ್ಕ ಆವೋಡು ಆಚೆ ಮುಟ್ಟ ಫ್ರೈ ಮಾಡ್ಬೋದು ನೆಕ್ಸ್ಟ್ 1 ಸ್ಪೂನ್ ಉಪ್ಪು ಪಾಡೊಂದಿಲ್ಲ ಒಂದು ಸರಿ ಸ್ಮ್ಯಾಶ್ ಅವನ ಮುಟ್ಟ ಫ್ರೈ ಮಾಡ್ಬೋದ ತುಲೆ ಇತ್ತು ಸ್ಮ್ಯಾಶ್ ಆವೋಡು ಒಂದು ಆಯ್ಬಕ ಎಂಕಲು ಜೆಂಜಿ ಪಾಡ್ಗ ನಾರ್ಮಲ್ ಜೆಂಜಿ ಇಡಲ ಕಲ್ ಜೆಂಜಿ ಮಸ್ತ್ ಟೇಸ್ಟ್ ಆಪುಂಡು ವರ ಟ್ರೈ ಮಲ್ತೂಲೆ ಉಪ್ಪು ನಾನು ಫಸ್ಟಿಗೆ ಪಾಡ್ದೆ ನಾನು
ತೂದು ಬೊಕ್ಕ ಪಾಡ್ಗ ನೆಕ್ಕೊಂತೆ ಮಂಜೊಲ್ದ ಪುಡಿ ಪಾಡ್ದು ಈಗ ಅಂತೆ ಬೇಯ್ಯಾಡುಂದು ತಾರೇನಂತೆ ಮಿಕ್ಸಿ ಪಾಡ್ದು ಒಂತೆ ರಡ್ಡು ಸುತ್ತು ತಿರ್ಗಾಗ ಅವೇ ಎಡ್ಡೆ ಹಾಪುಂಡು ಈತು ಪೊಡಿ ಅಂಡ ಅಯ್ಯಾವು ಮಸ್ತ್ ನೈಸ್ ಮಲ್ಪುನ್ ಬುಡ್ಚಿ ಇಸೆ ಮಿಕ್ಸಿ ಪಾಡ್ದಿತ್ತಿನ ಪೊಡಿನ ಪಾಡ್ಗ ಜೆಂಜಿ ಏತುಂಡು ತೂದು ಪೊಡಿ ಪಾಡ್ಲೆ ನಾನು ಬರ್ಸ ಸ್ಟಾರ್ಟ್ ಅಂಡತ್ತ ಐಕೊಂತೆ ಜಾಸ್ತಿ ಖಾರ ಮಲ್ತೊಂದುಲ್ಲ ನಿಗಲಿಗೆ ಏತು ಬೋಡು ಆತೆ ಪಾಡ್ಲೆ ನಿಗಲು ಒಂದೇನು ಫುಲ್ ಎಡ್ಡೆ ಮಲ್ತು ಮಿಕ್ಸ್ ಮಲ್ಪಲೆ ಒಂಚೂರು ನೀರು ಪಾಡೋಂಗ ಚೂರು ಯಾವು ಒಂದೊಂಚೂರು ಮಸಾಲೆ ದೊಟ್ಟು ಮಿಕ್ಸ್ ಆವಾಡು ಮುಚ್ಚುದೀಕ ದೇಕು ಮಿಕ್ಸಿ ಪಾಡ್ದಿತ್ತಿನ ತಾರ ಏನು ಪಾಡ್ಗೈಸೆ ನಾನು ಒಂಜಿ ಗಡಿ ತಾರಾಯಿ ಪಾಡ್ದೆ ಈಗಲೇ ತಾರಾಯಿ ಮಸ್ತ್ ಪಾಂಡಗಶಿವಂತೆ ಜಾಸ್ತಿ ಆಪುಂಡು ಇಜಿಡಗಚ್ಚಿ ಕಮ್ಮಿ ಆಪುಂಡು ಈಗಲೇ ಏತು ಬೋಡು ತೂದು ಪಾಡ್ಲೆ ಎಡ್ಡೆ ಮಲ್ತು ಮಿಕ್ಸ್ ಮಲ್ಪೋಡು ನೆಕ್ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ವರ ಫುಲ್ ಮಿಕ್ಸ್ ಮಂತರ್ಡ ಈಗ ಕಲ್ಜೆಂಜಿ ಸುಕ್ಕ ರೆಡಿ ಆಂಡು ನಕ ಟೇಸ್ಟ್ ಮಲ್ಪೋಗ ಲಾಸ್ಟ್ ಸುಕ್ಕ ರೆಡಿ ಆತಂಡು ಎಡ್ಡೆ ಪರಿಮಳ ಬರೋದುಂಡು ಟೇಸ್ಟ್ ಮಾಡ್ತೀವಿ ಎಂಚಾತಂಡು ಸೂಪರ್ ಫ್ಲೇವರ್ ಸಖತ್ ಆತಂಡು ಸಖತ್ ಟೇಸ್ಟ್ ಉಂಡು ಒಂಜಿ ಬರ್ಸದ ಟೈಮಿಗೆ ಉಂಡತೆ ಗಂಜಿ ಬಕ್ಕ ಒಂದು ಸಿಕ್ಕಂಡತೆ ಎಡ್ಡೆ ಒಣ ಸೇರುಂಡು ಎಡ್ಡೆ ಜೋರು ಬರ್ಸ ಬರೋದಿಪ್ಪುಂಡು ಗಮ್ಮತ್ತಾಪುಂಡು ಜೆಂಜಿ ಸುಕ್ಕ ಬಾರಿ ಶೋಕ್ ಆತಂಡು ಯಾನಿತ್ತೊಂದು ಪೂರ ಖಾಲಿ ಮಲ್ಪೆ ಬಕ್ಕ ನಮ್ಮ ಒಂದು ರೆಸಿಪಿ ಎಂಚಾತನ್ ಪಂದು ನಿಗಿಲ್ಲ ಟ್ರೈ ಮಲ್ಪ್ಲೆ ಎಂಚಾತನ್ ಪಂದು ಕಮೆಂಟ್ ಮಲ್ಪ್ಲೆ ಅಂಚೆ ನಮ್ಮ ತುಳುನಾಡು ಜೋಕುಲ್ ಚಾನಲ್ಗೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.